ಹಾಯ್ ಹಲೋ ಮಾತ ಎಂಚೆಲ್ಲರ್ ಮಾಮಿ ಮರ್ಮಲ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಮಾಮಿ ತುಳುನಾಡದ ಒಂಜಿ ಫೇಮಸ್ ರೆಸಿಪಿ ಸಾಂಪ್ರದಾಯಿಕ ರೆಸಿಪಿ ಬನ್ನ ಮಂಜಲ್ ಕೋರಿ ಮಲ್ತೊಂದುಲ್ಲೆರ್. ಬನ್ನ ಮಂಜಲ್ ಕೋರಿ ನಮ್ಮ ದುಂಬುದ ಹಿರಿಯಾಗುಲು ಮಲ್ತೊಂದಿತ್ತೆರಿಗೆ ತುಳುನಾಡು ಒಂದೊಂಜಿ ಫೇಮಸ್ ರೆಸಿಪಿ ಪಂದ್ ಪಂಡಲ ತಪ್ಪಾವಂದ್. ಇತ್ತೆ ಒಂತೆ ಮಲ್ಪಿನ ಕಮ್ಮಿ ಆತನ ಅನ್ಸು ನಾಡ ಕೆಲವೆರ ಮಲ್ಪೇರಿ ಇಜ್ಜಿಂದ ಪನ್ಪುಜಿ ಅಂಚದ ಮಾಮಿನಿ ನಮ್ಮ ಹಿರಿಯಾಗುಲು ಆ ರೀತಿ ಮಲ್ತೊಂದಿತ್ತೇರು. ಆ ರೀತಿಡೆ ಬನ್ನ ಮಂಜಲ್ ಕೋರಿ ಮಲ್ಪೇರು ಬೊಕ್ಕ ಅಂಚೆನೆ ಭಾರತೀಯತ ಮೂಡೆಲ್ಲ ಆ ರೀತಿ ಮಲ್ಪಿನಿಂದಲ ಪನ್ಪೇರು. ಹಲೋ ಮಾತೆರ್ಲ ಎಂಚ ಉಳ್ಳಾರ ಇನ್ನು ನಮ್ಮ ಸ್ಪೆಷಲ್ ಆದ ಒಂಜಿ ಬಾರದಿರತ್ತ ಮೂಡೆ ಮಲ್ಪನ ತೋಜ್ಪೋಂದುಲ್ಲ ಅದಕ್ಕೆ ಏನ ಮಲ್ಪಡ್ಪನಾಗ ಫಸ್ಟ್ ನಮ್ಮ ಗ್ಯಾಸ್ ಒಂದೇನು ಪತ್ತೋಡು ಒಂದೇನು ಪತ್ತದ ಒಂದೇನಂತೆ ಬಾಡವಡು ಲಾಯ್ಕ್ ಪಂಡ ಅವು ಒಂದು ಕರೆಂಟ್ ಹರವಲ್ಲಿ ಅದೋಟು ಬಾಡವಡು ಇಂಚ ಗ್ಯಾಸ್ ಪತ್ತು ಸ್ಲೋ ಇದು ಬಾಡವಡು ಕೊಡಿ ಕಡೆ ಪತ್ತೋಡು ಅವು ಬಾಡದ ನೆಡ್ಬೇಕ ಇಂಚ ಆಯ್ತಾ ಸೈಡ್ ನಕ್ಕೆ ದೆಪ್ಪೋಡು ಸ್ಲೋ ಅಂತದೆ ಇಂಚ ದೆಪ್ಪೋಡು ಇಂಚ ದೆಪ್ಪೋಡು ಅಲ್ಲಿ ತೊಡಬೇಕಾವೇನ ಇಂಚ ಕಟ್ಟು ಇಂಚ ಮಾಡ್ತದೆ ಫೋಲ್ಡ್ ಮಾಡ್ಕೊಳ್ಳೋಣ. ಫೋಲ್ಡ್ ಮಾಡ್ಕೊಳ್ಳೋಣ. ಫೋಲ್ಡ್ ಮಾಡಿ ಕಟ್ಟೆಡೆ ಕಟ್ಟೋಡು ಅದನ್ನು ಇಂಚೆ ಮಾಡ್ಕೊಂಡು ಮತ್ತೆ ಮಾಡ್ಕೊಂಡು ಮತ್ತೆ ಮತ್ತೆ ಕಟ್ಟದ ಆಡ ಇದಕ್ಕೆ ಬಂದೇ ಪಡ್ದ ಬಂದ ಪಾಡ್ದೆ ಫೋಲ್ಡ್ ಮಾಡ್ಕೊಡು ಫೋಲ್ಡ್ ಮಾಡ್ತದೆ ಉದಯನ ಹಾಕಿ ಕಟ್ಟು ಕಟ್ಟನಾಗ ಟೈಟ್ ಕಟ್ಟೋಡು ಬಂದಲ್ಲಿ ಕವರದಲ್ಲಿ ಅದೆಲ್ಲ ಬಂಗ ಹೆಜ್ಜಿ ಸುಲಭ ಉಂಡು ಅದೆಲ್ಲ ಬಂಗದ ಬೆಲೆ ಆಗ್ತದಲ್ಲ ಅವು ಹೆಜ್ಜೆ ಕಾಲು ಇಂಚೆ ಕಟ್ಟೋಡು ಇಂಚೆ ಅಡ್ಡ ಬಾಡ್ದು ಎಣ್ಣೆ ಅದೆಲ್ಲ ತೋರುಜು ಒಂದು ಮೂಡೆದ ಲೆಕ್ಕ ಇಂಚೆ ಅಡ್ಡ ಬಾಡ್ದು ದೀವೋಡು ಬೇಯರದೀಯ ಒಂತೆ ಪಪ್ಪು ಬೇಯಡು ಇತ್ತೆ ನಮ್ಮ ಮೂಡೆ ಬೇಯರ್ದೀತಿನ ಬೇಯೊಂಬತ್ತಂಡು ಖಾಲಿ ಮೂಡೆ ತಿಂದ್ರೆ ಎಡ್ಡೆ ಆಪುಜಿ ಆತ ಐಕೆ ನಮ್ಮ ಒಂಜಿ ಇನಿ ಕೋರಿದ ಬಣ್ಣ ಮಂಜೋಲು ಮಲ್ಪುಗ ಟೇಸ್ಟ್ ಹಾಕೊಂಡವು ಐಕೆ ನಮ್ಮ ಸುರುಕದ್ದು 12 ಘಾಟಿ ಮುಂಚಿಗೆ ತೊಂದ ಪೊತ್ತುದೀತ ನೆಟ್ಟು ಕೊತ್ತಂಬರಿ ಜೀರಿಗೆ ಎಡ್ಡೆ ಮುಂಚಿ ಬೊಕ ಒಂಜಿ ಚೂರು ಓಮ ಮೆತ್ತೆ ನೆಟ್ಟು ಒಂಜಿ ಗಡಿ ತಾರ ಉಂಡು ಪೊತ್ತುದೀತಿನ ನೆಟ್ಟು ಗರಂ ಮಸಾಲೆ ನೀರುಳ್ಳಿ ಬೆಳ್ಳುಳ್ಳಿ ಬೇರ್ಸೊಪ್ಪು ಈತ ಬಗ್ಗೆ ಉಂಡು ಬೊಕ ಒಂದೊಂಜಿ ಚೂರು ಪಜ್ಜಿ ಜೀರಿಗೆ ಈತ ಬಗ್ಗೆ ಉಂಡು ಇನ್ನೇ ನಮ್ಮ ಒಟ್ಟು ಪಡೆದು ಗ್ರೈಂಡ್ ಮಾಡ್ತದೆ ಫಸ್ಟ್ ನೀನು ಪೊಡಿ ಮಲ್ಕೊಂಡ ಒಂದು ಪೊಡಿ ಆಯ್ಬೇಕು ತಾರಾಯಿ ಪಾಡು ಇತ್ತೆ ಒಂದು ಪೊಡಿ ಆ್ಯಂಡ್ ಅದಕ್ಕೆ ಒಂದು ತಾರಾಯಿ ಪಾಡ್ದು ಒಟ್ಟು ಕಡಿದ ಇತ್ತೆ ಒಂದು ಸಣ್ಣ ಆಡ ಇತ್ತೆ ನಮ್ಮ ಕೋರಿ ಬೇಯರದೀಕ ಕೋರಿ ಬೇಯರ ಎಣ್ಣೆ ತಿಪ್ಪುಜೆ ಎಂಚೆಣ್ಣೆ ದೀಪಿನಿ
ಅರೆಪು ಪಾಡ್ಕ ನೀರುಳ್ಳಿ ಮೂಜಿ ನೀರುಳ್ಳಿ ಉಂಡು ನೆಕ್ ರೆಡ್ಡರೆ ನೀರುಳ್ಳಿ ಪಾಡ್ಕ ಕೊಂಚ ಟೊಮೆಟೊ ಬೇರೆ ಸೊಪ್ಪು ಉಪ್ಪು ರುಚಿಗೆ ಬಿಡ ಏನಂತೆ ಇದ್ರ ಬಗ್ಗೆ ಪಾಡಿದ್ರೆ ಸಮ ಮಿಕ್ಸ್ ಮಾಡ್ತಾರೆ ಮಿಕ್ಸ್ ಮಾಡ್ತದೆ ಬೇಯಲಿಕ್ಕ ಬೇಯೊಂದು ಕೊಡ ಆಯ್ತು ಬೇಯನ ಚೂರು ಕೊತ್ತಂಬರಿ ಸೊಪ್ಪು ಮಾಡುದ ಇತ್ತೆ ಒಂದು ಬೇಯ್ತಂಡು ನಾನು ಬಂದು ಮಾಡ್ಬೇಕ ಇತ್ತ ನಮ್ಮ ಒಗ್ಗರಣೆಗೆ ಎಣ್ಣೆ ಬೇಕಾ ಎಣ್ಣೆ ಜಾಸ್ತಿ ಕೊಡ್ಚಿ ಒಂದೇಯವು ಒಂದು ಕೋರಿಗೆ ಎಣ್ಣೆ ಪಾಡ್ದು ಜಿಡೆಲ್ಲ ನೆಟ್ಟು ಎಣ್ಣೆ ಉಂಡು ಇದನ್ನಕ್ಕೆ ಸಾಸಿವೆ ಪಾಡ್ದ ಕೂಡ ತಗೊಂಡು ಎಣ್ಣೆ ಬೆಳ್ಳುಳ್ಳಿ ಕೊಡ್ದ ಅರ್ಧ ನೀರುಳ್ಳಿ ಕೊಡ್ದ ದೇಸಳಿ ದೇಶ ಇದೊಂದು ಕಾಯಿಂಡ್ ಆಫ್ ಮಾಡ್ಕೊ ನೆನೆಕ್ಕೆ ಪಾಡು ಇದು ಒಂದೇನು ಮಿಕ್ಸ್ ಮಾಡ್ಕೊ ನೆಟ್ಟು 1 kg ಗೋರಿ ಉಂಡು ಇದು ಸರಿ ಅದು ಮಿಕ್ಸ್ ಮಾಡ್ಕೊ ಇದು ಒಂದು ಬೇಯ್ತಂಡು ಇದೇನು ಇಂಚ ಕಟ್ ಮಾಡ್ಕೊಡ ಸೈಡ್ ಕಟ್ ಎಷ್ಟು ಗಂಡು ಬಾರದೆ ತಮ್ಮಲ್ಲಿ ಸೂಪರ್ ಅಣ್ಣ ಇತ್ತೆ ನಮ್ಮ ಬಾರದೇರೆ ಅಂತ ಮೂಡೆ ರೆಡಿ ಆಂಡ್ ಅಂಚೆನೆ ಕೋರಿ ಬನ್ನ ಮಂಜುಲ್ಲ ರೆಡಿ ಆಂಡ್ ಬೊಕ ನಿಖಿಲವರ ಟ್ರೈ ಮಲ್ಪುಲೆ ಮಸ್ತ್ ಲಾಯ್ಕ್ ಹಾಕೊಂಡು ಒಂದು ಎಣ್ಣೆ ಪಾಡಂದೆ ಕೋರಿ ಕೈ ಮಲ್ತಂಡು ಬಾರಿ ಟೇಸ್ಟ್ ಹಾಕೊಂಡು ಅಂಚೆನೆ ಈ ವಿಡಿಯೋ ಇಷ್ಟ ಅಂಡ ನಿಖಲಿಗೆ ಲೈಕ್ ಮಲ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬನ್ನ ಮಂಜಲ್ ಕೋರಿ ಎಂಚ ಮಲ್ಪಿನಿ ಪಂಡ ತೀಯರತ ನಮ್ಮ ವಿಡಿಯೋ ನಿಗ್ಲೆ ಒಂಜಿ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊಡ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ನಮ್ಮ ಲಾಗ್ತಿನ ಮಾತೆರೆಗ್ಲ ಧನ್ಯವಾದ ಮಾಮಿ ಮರ್ಮಲೆನ ಸೊಲ್ಮೆಲು.